Hi ಬೊಕ್ಕ ಮಾತಾಡ್ಲ ಎಂಚಲ್ಲಾರ ಎನ್ನ ಫ್ಯಾಮಿಲಿ ತೋಜಾಡ್ ಬಂತಾರತ್ತೆ ಐಕಿನ ಒಂಜಿ ಎಲ್ಲಿಯ ವಿಡಿಯೋ ಅಂತೀನಿ. ಬೊಕ್ಕ ಇನಿ ಅಮಾವಾಸ್ಯೆ ಅತ್ತ, ಇನಿ ಒಂದು ಎಂಚಿನ ಮಾಲ ಅಮಾವಾಸ್ಯೆ ಅಂಚ ಇನಿ ಒಂಜಿ ಎಲ್ಲಿಯ ವಿಡಿಯೋ ಮಲ್ಪುಗಂದು. ಅಲ್ಲ ಒಂದು ಮುರಾಣಿ ತೋಜ್ಪದತ್ತ ಬಾಲೆ ನಮ್ಮ ಐತಿದಿ ಮಗಿ ಅವು. ಬೊಕ್ಕ ಒಂದೆನ್ನ ಮೆಗ್ಗನ ಮಗಲ ಎಲ್ಲಿ ಅಲ್ಲ ಅಲ್ಲೇ ಒಂದು ಮೈತನೆ. ಬೊಕ್ಕ ಮಾಮಲ್ಲೇರು ಅಕುಲ ಕಾರುಲ್ಲೇರು ಅಕ್ಲೇನು ಬೊಕ್ಕ ತೋಜಾವ. ಬೊಕ್ಕ ಮೈತಿದಿನ ಅಕ್ಲು ಉಲ್ಲೇರು ಏರಾಗ ವಿಡಿಯೋಗೆ ಇಷ್ಟ ಇಜ್ಜ ಅಕ್ಲೆಗ್ ತೋಜಾವುಜಿ. ಬೊಕ್ಕ ನಿಕಲ್ನ ಒಣಸಾಣೆ ಎಂಕಲ್ನ ಒಣಸ್ ಮಲ್ಪರ ಅಂದಾಜು ಮಲ್ತೊಂದುಂಡು. ಇನಿ ಮಾಲ ಅಮಾವಾಸ್ಯೆ ಬಳಸದಿವರೆ ಪೂರ ಉಂಡು ಬೊಕ್ಕ ತೋಜಾವೆ. ಬೊಕ್ಕ ದಾನಿ ಮಲ್ತೊಂದುಲ್ಲಾರು ಯಾನ್ ಒಂತೆ ಜೆತ್ತುಗ್ಲಾಕೊಂದು ಬತ್ತೆ ಒಣಸ್ ಮಲ್ತನ ಸಾಕಾಣ್ ಬೇಲೆ ಮತ್ತು ಮಲ್ತದ್ದು ಒಣಸ್ ಮಲ್ತದ್ದು ಬೊಕ್ಕ ಸಾಕಾಣ್ ಒಂತೆ ಜೆತ್ತೆ. ನನ್ನ ಒಂತೆ ಕುಂಟಾರ್ದರುಂಡು ಕುಂಟಾರ್ದಡ್ಡು ದುಮ್ಮು ನಿಕಲ್ಡ್ ಪಾತೆರ್ ಗನ್ನ. ಬೊಕ್ಕ ನಿಕ್ಲೆ ಇಲ್ಲಡ್ ಮಾತ ಅಮಾವಾಸ್ಯೆ ಇತ್ತಂಡ ದಾದ ಇತ್ತಂಡ ಮಾಲ ಅಮಾವಾಸ್ಯೆ ಪನ್ನಗ ದಾದ ಗೊತ್ತುಂಡೆ ಪಂಡ ಗೊತ್ತುತ್ತಿನಕ್ಲೆ ಗೊತ್ತಿಪ್ಪುಂಡು ಗೊತ್ತುಜ್ಜಂದಿನಕ್ಲೆಗ್ಲ ದಾದ ಗೊತ್ತುಂಡೆ ಒಂಜಿರ ನುಪ್ಪು ಪಂಡ ಹಿರಿಯಕ್ಲೆಗ್ ಏರ್ಲ ತೀರ್ದಿಪ್ಪುವರತಿ ಅಕ್ಲೆ ಬಾಯಿ ಮಾತ ನೀರಿಜ್ಜಿಡ ಅಕ್ಲೆ ಮಾತ ನಮ್ಮ ಮಲ್ತೊಂದಿಜ್ಜಿಡಲ್ಲ. ಈ ಮಾಲಯ ಅಮಾವಾಸ್ಯೆದಾನಿ ನಮ್ಮ ಕಜಿಪು ನುಪ್ಪು ಪೂರ ಮಲ್ತದ್ದು ಒಂಜಿ ಬಾರದ ಇರಟ್ಟು ಪಾಡ್ದು ಪಂಡ ಬೊಳಂತದ ನುಪ್ಪು ಮಲ್ಪುನು ಮಲ್ತದ್ದು ಬಾರದ ಇರಟ್ಟು ಪಾಡ್ದು ಪಿದಾಯಿ ದಿಂಡಂದಂಡ ಅವು ಹಿರಿಯಕ್ಲೆಗ್ ಸಣ್ಣ ಸಂದೊಡೊಂದು ಪನ್ಪೇರು. ಅಂಚ ಎಂಕ್ಲೆನ ಇಲ್ಲಡು ವರ್ಷ ಪ್ರತಿ ಮಲ್ತೊಂದಿತ್ತನು ದುಂಬುಡ್ದಲ ಐತ ವಿಡಿಯೋ ಅಂತ ತೋಜಾವೆ ಪಂಡ ಎಂಚ ದೀಪೇರು ಎಂಚ ಕೈ ಮಗ್ಗಿವೇರು ಅಂದದು ಅಂಚ ಮಲ್ತೊಂದುಂಡು ದುಂಬುಡ್ದಲ. ಬೊಕ್ಕ ಮಲ್ಪುನಕ್ಲೆನ ಪೂರ ತೋಜ್ಪಾದು ಜಾನ ಎಂಚ ಮಲ್ದೆರಂದು ದಾಯ ಪಂಡ ಅಕ್ಲೆಗ್ ಇಷ್ಟ ಆಪುನ ಜೆಂಗ್ ಗೊತ್ತಿಜ್ಜತಿ ಐಕ್ಕೋಸ್ಕರ. ಅಂಡ ಒಂಜಿ ಅಕ್ಲ ಮೋನೆ ತೋಜದುಜಿ ಅಂಚನೆ ತೋಜದೆ ಚೂರು ತೂಲೆ. ಬೊಕ್ಕ ಎಂಕ್ಲೆಲ್ಲಡ್ ಪಂಡ ಕಾಯಿ ಕರ್ಕುಂಬುಡ ಬೊಕ್ಕ ಸಾರು ಐತನೆ ಕೊದ್ದೆಲು ಅಂಚ ಪೂರ ಮಲ್ಪುವ ಮಲ್ತದ್ದು ಪಾಡ್ದು ಪೆತ್ತಗ್ ಬೊಕ್ಕ ಕಕ್ಕೆಗ್ ಪೂರ ದಿವರೆಗ್ ಉಂಡು. ಒಂಜಿರ ಪೆತ್ತಾಗ ಒಂಜಿರ ಕಕ್ಕೆಗ್ ಅಂಚ ದಿವರೆಗ್ ಉಂಡು ವರ್ಷ ಪ್ರತಿ ಮಲ್ಪುನು. ಬೊಕ್ಕ ಐತ ಮಹತ್ವ ನಿಕ್ಲೆ ಗೊತ್ತಿ ಗೊತ್ತಿಪ್ಪಡಂದು ಪಣ್ಯಾನ ಪನ್ನಗ ಒರಿಯರಿಯಾಗ ಗೊತ್ತಿಪ್ಪು ಜತೆ ಅವು ದಾಯ ದೀಪೇರು ಎಂಚಿನಂದು ಗೊತ್ತಿಪ್ಪು ಜತೆ ಅಂಚ ಪಣ್ಣೆನಿ. ಬೊಕ್ಕ ನಿಕ್ಲೆಗ್ ಎಂಚ ಎನ್ನ ವಿಡಿಯೋ ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ವ್ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ತೂಲೆ ಇತ್ತ ಬಲಸುನೆನ್ ತೋಜ್ಪಾವೆ ಬಳಸುನೆ ಎಂಚ ಅಂದ್ ನಿಕ್ಲೆ ಗೊತ್ತಾಪುಂಡು ತೂಲೆ. ಒಂಜೊಂಜಿ ಜಾತಿಡ್ ಒಂಜೊಂಜಿ ಕ್ರಮ ಇಪ್ಪು ಅವು ಎಂಕ್ ಗೊತ್ತುಜ್ಜಿ. ಆಂಡ ಮಾತ ಜಾತಿದಕುಲ್ಲ ಈ ಅಮಾವಾಸ್ಯೆ ದಿನತಾನಿ ಒಂಜಿರ ನುಪ್ಪು ಪಿದಾಯಿ ದಿಂಡ ಎಡ್ಡೆ ಅವು ಸೈತಿನ ಪಿತೃಳೆಗ್ ಸಂದುಂಡು ಪಂಡೊಂಜಿ ಕ್ರಮ. ಅಮಾವಾಸ್ಯೆ ಮಲ್ಪುನಕುಲು ಬೇತೆ ದಿನಲ ಮಲ್ಪುವೆರ್ 15 ದಿನೊಟು ವಾ ದಿನಲ ಮಲ್ಪೊಲಿ. ಆಂಡ ಅಮಾವಾಸ್ಯೆದಾನಿ ಮಲ್ತುಂಡ ಬಾರಿ ಎಡ್ಡೆ ಪನ್ಪೆರ್. ಅಂಚಾದ್ ಎಂಕಲ್ನ ಇಲ್ಲಡ್ ದುಂಬುಡುಂಚಿಲ ಅಮಾವಾಸ್ಯೆದಾನಿಯೇ ಮಲ್ಪುಂಡು ಪನ್ನಗ ಉಂದು ಎಂಕಲ್ನ ಜಾತಿದ ಕ್ರಮ. ಬೇತೆ ಜಾತಿದಕುಲ್ಲ ಒಂಜಿ ದೀವೊಲಿ. ಎನಿತ ವೀಡಿಯೋನು ಇಡೆಗ್ ಮುಗಿಪೆ ಎಲ್ಲೆ ಬರ್ಪೆ ಬಾಯ್.